ಯಾನೊಂದು ಐಸ್ ಕ್ರೀಮ್ ಕನ ಇದೆ ಇತ್ತ ಇಂಚೊಂಡು ತುಲೆ ಕಡು ಮೆಂಚ ಇತ್ತಂಡು ಇತ್ತ ಮೆತ್ತೆ ಕ್ಲೀನ್ ಜೆಪ್ಪುನ ಅಡಿಕನು ಮತ್ತೊಂದು ಬಾಕಿಲ್ದೆತ್ತ ಪೋಪೆ ದೂರಡಿ ಐಜಿ ಪಂದ್ ಪೂರ ಬಚ್ಚಿರದೆ ಬಿದ್ದಾಡ್ತೀರಿ ಸುಂದ್ರಿ ಅಪ್ಪು ಹೆಂಗೆ ಬಾಳುತ್ತೆ ನೋಡೋಣ ಆವತ್ತಲ್ಲಿ ವಾ ನಾನು ಎಲ್ಲಿದ್ದೀನಿ ಏನು ಮಾಡ್ತಿದ್ದೀನಿ ಒಂದು ಅರ್ಥ ಆಗ್ತಿಲ್ಲ ಕಣ್ರಿ. ಬ್ಲಾಗ್ ಫುಲ್ಲೇ ಇದು ತೂಪು ಜರ್ವಲ್ನೆ ಪೂರ ಆಟಕ್ಕೆ ಬೈದೇರು ಆಟಕ್ಕೆ guys, welcome back to my YouTube channel. In December 31st, so LA January 1st start appundo. So ee vlog bannaga January 3 nale danch barpundo vlog and I vlog maltun banda December inche ittane ending calendar ending enche tande January 1st calendar ಎಂತ ಸ್ಟಾರ್ಟ್ ಆಂಡು ಪಂದು. ಸೊ ನಮಗೆ ಯುಗಾದಿ ಹೊಸ ವರ್ಷ ಪ್ರಕೃತಿಗೆ ಹೊಸ ವರ್ಷ ಯುಗಾದಿ ಬರ್ತೀವಿ ನಮ್ಮ ಪ್ರಕೃತಿಗೆ. ಸೊ ಅಂಚಡಿಪ್ನಾಗ ಕ್ಯಾಲೆಂಡರ್ದು ಡಿಸೆಂಬರ್ 1st ಎಂಡ್ ಆಪುಣತ ಅಂಚದು ಇನಿತ ದಿನ ಎಂಚ ಅಪ್ಪುಂಡು ಪಂದು. ಸೊ ಇನಿತದ ದಿನ ಕ್ಲೀನಿಂಗ್ ಮಾಡ್ಕೊಳ್ಳೋದು ಫುಲ್ ಎಲ್ಲ ಇನ್ನು ಫುಲ್ ಕ್ಲೀನ್ ಮಾಡ್ಕೊಳ್ಳೋದು ಲೆಂಬೆ ತುಳಿ ನಾನು ಎಂಚಂದು ಮಲ್ಪೊಂಡಿರಲಿ ಬೇಲೆ ಮಲ್ಪೊಂಡಿರಲಿ ದೀಲ ಇತ್ತು ತುಳಿ ಆಯ್ತು ಉಂಕುವೇನ ಅಲ್ಲ ಯಾಬ ತೆಲಿಪ್ಪೆ ನೋಕುದು ತೆಲಿಪ್ಪೆ ಅಬ್ಬ ಯಾಬ ಹಾಂ ಹಾಂ ಕುಡಾರ ಈಗ ಸರಿ ಐತೆ ಕಡುದು ಅದು ತೆಲಿಪ್ಪೆ ಹಾಂ ಅಬ್ಬ ಯಾಬ ಏಬಿ ಎಂತ ಮಾಡ್ತೀನಿ ಇರ್ತಕ್ಕೆ ಹಾಂ ದೀಲೆ ಸಮ ದೀಲೆ ಹಾಂ ಎಸ್ ಹಾಂ ಶೋಕನ್. ಸೊ ಇದು ಕ್ಲೀನಿಂಗ್ ಮಾಡ್ಕೊಂಡು ಫುಲ್ ಕ್ಲೀನ್ ಮಾಡಿಟ್ಟು ಫೋಲ್ಡಿಂಗ್ ಪೂರ ಮಾಡ್ತದೆ ಈಗ ಬಂದು. ಸೊ ಕಂಚ ದಿನ ತಂದು ಈ ಎಲ್ಲ 2 ತಾರೀಕಿಗೆ ಸೋಮನ ಮಳೆ ಇನ್ನು ಡಿಸೆಂಬರ್ 31st ಲಾಸ್ಟ್ ಅಂಚೆನೆ ಪಡಿ ಪೂಜೆ ಲಾಸ್ಟ್ ಬೊಕ್ಕನ 31st ಲಾಸ್ಟ್ ಅಂಚೆನೆ ಪಡಿ ಪೂಜೆ ಎಲ್ಲ ಲಾಸ್ಟ್ 2 ತಾರೀಕಿಗೆ ಮಲೆಗೆ ಹೋಗ್ತೀರಿ ಸ್ವಾಮಿ ನಾಯ್ಕಲು ಬುಕ್ ಪಡಿ ಪೂಜೆ ಇಚ್ಚಾತ ಅಂಚದು. ಸೊ ಪಡಿ ಪೂಜೆ ಬೈಯಡು. ಸೊ ಇವು ಪಗೆಲ್ಡು ದಾದು ಅಪ್ಪನ ಬರೋದಕ್ಕ ಓಕೆ ಎಲ್ಲ January 1st ಆತ ಆನೆಲ್ಲ ವ್ಲಾಗ್ ಮಾಡುತ್ತೆ ಚೊಪ್ಪುಡು ತುಕದಿನ. ಯಾನೊಂದು ಐಸ್ ಕ್ರೀಮ್ ಕನ ಇದೆ ಇಲ್ಲಿ ಎಂಚುಂಡು ತೂಪ ನೀನು ಫಸ್ಟ್ ತಿನ್ಪಿನಿ ನಾನು ಬಿಟ್ಟೆಲ್ಲ ಕಾತೊಂದುಲ್ಲೆ ವೆಯ್ಟ್ ಆ್ಯಂಡ್ ವಾಚ್ ವೆಯ್ಟ್ ಎಂಚುಂಡು ತುಕ ಅರೇ ಈ ತಪ್ಪುನಿ ಒಂದು ಕೇತು ಗೊತ್ತುಂಡೆ ಉಪ್ಪ ನಾನು ಎಂಚುಂಡು ತೂಕ ಪಂಡು ಕನಾತೀನಿ ಸೊ ಯಾನು ಇನ್ನ ದಿನ ಬೇಲೆನು ಕಂಪ್ಲೀಟ್ ಮಾಡ್ಕೊಡಿಜ್ಜಿ ನಂಗೆ ನಿದ್ರೆ ಬೂರುಜಿ ಹೊರ ಕ್ಲೀನಿಂಗ್ ಮಲ್ಪೊಡು ಎನ್ನದು ಪೂರ ಇಂಟ್ರೆಸ್ಟೆಡ್ ಮಲ್ತಂಡೆ ಫುಲ್ ಕ್ಲೀನ್ ಮಲ್ಪೆ ಇಜ್ಜಿಂಡ ಅರ್ಧಂಬರ್ಧ ಉದಸಿನ ಪತ್ತನ ಮಾತ್ರ ಅರ್ಧಂಬರ್ಧ ಬೇಲೆ ಹಾಕೊಂಡು. ಸೊ ಬೆಡ್ ರಾಶಿ ಬೂರ್ದಿತ್ತಂಡು ಹೋಲ್ ದಿಯರೆಲ್ಲ ಜಾಗಿಜ್ಜಿ ಫುಲ್ ಆತಂಡು ರೂಮು ಅಂಚದು ಹಸ್ಬೆಂಡ್ ಮಾತ್ರ ಬೆಡ್ ಜೆಪ್ಪುನತ ಅಂಚ ಒಂದು ಸೈಡ್ ಪೂರ ಸೆಟ್ ಮಲ್ತದಿ ಒಂದೊಳ್ಳೆ. ಸೊ ಪೂರ ಸೆಟ್ ಮಲ್ತಂಡದಾದ ಪ್ರಯೋಜನ ಎಲ್ಲಿ ಬತ್ತು ಪೂರ ರಾಪಟ ಬಾರ್ದಿಪ್ಪುಂಡು
ಆ್ಯಂಡ್ ಫುಲ್ಲು ಕ್ಲೀನ್ ಮಲ್ಪುಂಡ ಪಂಡ ಡೀಪ್ ಕ್ಲೀನಿಂಗ್ ನೆಕ್ಸ್ಟ್ ಡೇಗೆ ಒಂತೆ ಫ್ರೀ ಆಂಡಲ ತಿಕ್ಕುಂಡು ಕುಲ್ಲರೆ ಇಜಿಂದ ಉಂತ ಅರ್ಧಂಬರ್ಧ ಬೆಲೆ ಅಂತಂಡ ಉಂದು ಬಾಕಿಂಡು ಅವು ಬಾಕಿಂಡು ಪಂಡ ಅವೇ ಮಂಡೆ ಇಡುಪುಂಡು. ಸೊ ಒಂಜಿ ಮೇಟ್ ಎನ್ನ ಬಿಟ್ಟೆಲ್ಲ ಬುಡ್ಪುಜಿ ಬೇಲೆ ಅನ್ಪರೆ ಲೈಕ್ ಎಂಚಲ ಆಡು ಅಯ್ನು ಕುಲ್ಲಾದ್ ಗೊಬ್ಬಾದ್ ದಾದ ಆಂಡಲ ಕೊರ್ದು ತಿಂಡಿ ಆಂಡಲ ಬೇಲೆ ಅನ್ಪೊಡುಂದು ಮಲ್ತೀನಿ. ಸೊ ಇತ್ತೆ ಇಂಚೊಂಡು ಓ ಕೊರ್ಪೆ ಅಂತಲೇ ಕೊರ್ಪೆ ಪೊಯ್. ಸೊ ಇಂಚೊಂಡಿತ್ತೆ ಒಂದು ಪೂರ ಕ್ಲೀನ್ ಇಂಚ ಪತ್ತಿಲೆಗೆ ಅಪ್ಪು ಮೂಲು ಇಂಚ ಉಂಡು. ಸೊ ಒಂದಿನ ಪೂರ ಕ್ಲೀನ್ ಮಲ್ತು ಬೊಕ್ಕ ತಿಕ್ವೆ ಚಿಟಿಕೆ ಹಾಕಗನಿ ಚಿಟಿಕೆ ಹಾಕಗನಮ್ಮ. ಸೊ ಕ್ಲೀನ್ ಪೂರ ಆಂಡ್ ಒಂದು ಒಂಜಿ ಕುಂಟು ಮಾತ್ರ ಮಡ್ತದಿಯರುಂಡು ಬಿಟ್ಟೆ ಜೆತ್ತನ ಮಾತ್ರ ಇಂಕ್ ಮಡ್ತದಿಯರೆ ಆತೀನಿ. ಸೊ ಇಂಚಿದ ಪೂರ ಕ್ಲೀನಿಂಗ್ ಆಂಡ್ ನೆಲ ಪೂರ ಒಚ್ಚಿದಾಂಡ್ ಬಟ್ ಒಂದು ಏತು ಪಂಡಲ ಉಪ್ಪುನ ಅಂಚೆನು ಈ ಬಿಟ್ಟು ಬಿಡೋಡಿ ಈ ಬಿಟ್ಟು ಎಲ್ಲೆತ್ತ ಹಾಯ್ ಇದು ಪೂರ ಏನ ಸಾಮ್ರಾಜ್ಯದ ಅವನ ಏತು ಕ್ಲೀನ್ ಮಾಡ್ತಂಡಲ್ಲ ಆತೆ. ಸೊ ನಮ್ಮ ಸಾಮ್ರಾಜ್ಯದ ಪೂರ ಕ್ಲೀನ್ ಮಾಡ್ತದಿಯನ ಅವು ಡ್ರೆಸ್ದೆಲ್ಲ ಮುಲ್ಪದಿಯರುಂಡು ಪೂರ ಬೊಕ್ಕ ಪೂರ ಸೆಟ್ ಆಂಡ್ ತೆಂಬೆಗ್ ನಿದ್ರೆ ಆಗ್ತದೆ. ಸೊ ಬೆನ್ ಜಪ್ದಾದ್ ಬೊಕ್ಕ ಕಿಚನ್ ಕ್ಲೀನ್ ಮಲ್ಪುಡು ಬೊಕ್ಕ ವ್ಲಾಗ್ ಮಲ್ಪುಡು. ಸೊ ಮೂಲು ಪೂರ ಕ್ಲೀನ್ ಆಂಡೆ ಈ ಬಿಟ್ಟ ಕೂಡ ಒಂದು ಉಪ್ಪುದ ಪೂರ ಬಿರ್ಕದ ಗಲೀಜು ಮಲ್ತದಿಯೆ ತೆ ಕೂಡ ಕ್ಲೀನ್ ಮಲ್ಪೊಡು ಮುಲ್ಪ. ಸೊ ಬೊಕ್ಕದಾದ ಪಂಡ ಮುಲ್ಪ ಬಾಕಿ ಉಂಡು ಮೂಲು ಪೂರ ಸೆಟ್ ಮಲ್ತದಿಯರು ಬಾಕಿ ಉಂಡು ಬಟ್ ನೀರು ಇಜ್ಜಿ. ಸೊ ನೀರು ಕರೆಕ್ಟ್ ಫುಲ್ ಆಗ್ಬೇಕು ಬಾಲ್ದಿ ಮೂಲು ಕಿಚನ್ ಪೂರ ಕ್ಲೀನ್ ಮಲ್ಪೊಡು. ಎನ್ನೋ ಒಣಸ ಹಾಕಿದ್ದೇನೆ ಒಣಸಾದ ಬೊಕ್ಕ ಕಿಚನ್ ಕ್ಲೀನ್ ಮಲ್ಪೊಡು ಅವಾದು ಅಜ್ಜಿ ಪೂರ ಕ್ಲೀನ್ ಮಾಡ್ತಾರೆ ಉಂಡು. ಸೊ ಅವು ಪೂರ ಮಲ್ತದಾಂಡ ಬೊಕ್ಕ ಅವಳು ಚೇರ್ಡ್ ಪುನ ಅವಳು ಚೇರ್ಡ್ ಕುಂಟು ತಿತ್ತತೆ. ಸೊ ಅವು ಪೂರ ಮಾಡ್ತಿದ್ದು ಸ್ಟೋರೇಜ್ ದಿಂಡ ಈ ವರ್ಷದ ಎನ್ನ ದಿನ ಬೇಲೆ ಪೂರ ಕಂಪ್ಲೀಟ್ ಹಾಕ್ಕೊಂಡು. ಸೊ ಈ ವರ್ಷದ ಎನ್ನ ದಿನ ಹೂವು ಆತನ ಪಂಡ ಒಂಜಿ ಬಾಲ್ಯದ ಬರ್ಡೇ ಅಂತೆ ರೋಜುಡು ಮಲ್ಪುಡು ನಿಲ್ತಂಡು ಅವು ಆಂಡ್ ಬೊಕ್ಕ ಕಾರ್ ದೆಪ್ಪೊಡಿಂದು ಇರ್ತಂಡ ಅವು ಆಂಡ್. ಸೊ ರಡ್ಡು ಆಗ್ತಾಂಡ ಬಟ್ ನನ್ನ ರಡ್ಡು ಉಂಡು ಅವು ಈ ವರ್ಷ ಆತಿದ್ದಿ. ಸೊ ಬರ್ಪಿ ವರ್ಷ ಆವೋಡು ಪಂದ್ಯನು ಇತ್ತನೇ ಯೋಚನೆ ಅಂತಂದಿಲ್ಲ. ಸೊ ಅವು ಆಪುಂಡು ವಾಯಿ ಬೊಕ್ಕ ಪನ್ಪೆತ್ತುಂಡು ಲಂಚಿನ ಆಯ್ ಬೊಕ್ಕ ಪನ್ಪದಂತಿನ. ಸೊ ಕಾರ್ದು ತಂದಿನ ಅವಳ ಈ ವರ್ಷ ಆಗ್ತಂಡು. ಸೊ ನೆಕ್ಸ್ಟ್ ವರ್ಷ ರಡ್ಡಿ ಅನ್ನದೆ ಅವಳು ಆವಡು. ಸೊ ಆವಡ್ ಪನ್ ಬ್ಲೆಸ್ಸಿಂಗ್ ಮಾಡ್ತೀವಿ ಮ್ಯಾನಿಫೆಸ್ಟಿಂಗ್ ಅಂತಂದ ಹೆಚ್ಚಿಂದಲ್ಲ ಆಪುಂಡು ಅವು ನಾನು ಯಾರು ಅಂಚಿನ ಮಾಡ್ತೀನಿ ಮ್ಯಾನಿಫೆಸ್ಟಿಂಗ್ ಅಂತದ್ದು. ಸೊ ಮ್ಯಾನಿಫೆಸ್ಟಿಂಗ್ ದಾದ ಆಯ್ತಾ ಪೂರ ಡೀಟೇಲ್ಸ್ ಏನು ಸರ್ಚ್ ಮಾಡ್ತು ಆಯ್ತಾ ಒಂದು ತೂಡು ಬೊಕ್ಕ ಮ್ಯಾನಿಫೆಸ್ಟಿಂಗ್ ದಾದ ಮಲ್ಪೋಡು. ಸೊ ಓಕೆ ಆಲ್ ಸೆಟ್ ಜೆಪ್ಪುನ ಅಡಿಕನು ಮತ್ತೊಂದು ಬಾಕಿಲ್ದೆತ್ತು ಪೋಪೆ ದೂರ ಬಿದ್ದಾಡ್ನಿ ಬಲೆ ಇಡೆ ದೂರ ಬಿದ್ದಾಡ್ ನೀರು ಇಡೆ ಬಲೆಗೆ ಬಲೆ ಇಡೆ ಬಲೆಗೆ ಇಡೆ ಬಲೆ ಕೊರ್ಲೆ ಇಡೆ ಕೊರ್ಲೆ ಬೇಗ ಬಲೆ ಇಡೆ ಬಾ ಇಡೆ ಬಲೆ ದೂರ ಬಿದ್ದಾಡ್ ನೀರು ದೂರ ಬಿದ್ದಾಡ್ನಿಗೆ ಅವೊಂಜಿ ಎಡ್ಡೆ ಕಲ್ತದ ಅಯ್ಯೋ ದೇವರೇ ಶೇ ಎಂಕು ಮೀನು ಹಾಕ್ಕೊಡು ಪೆಟ್ಟು ಸಮಾಬುಂಡು ಮುಂಕುತುಲಿ ಗೈಸ್ ಮುಂಕುತುಲಿ ಮೇನ ಅಪ್ಪು ಮುಂಕು ತಚ್ಪಾಲೆ ಜೊಜ್ಜ ಮುಂಕು ತಚ್ಪಾಲೆ ಅಪ್ಪು ಮುಂಕು ತಚ್ಪಾಲೆ ठीक है आई आती ना चर्च पाले आई बाबा गोल जो जाए आती नहीं तच पाले बाबा पति तो तच पाले तच पाओ जा रहे थे बाय बाय. So अವು दादा पंड मुरणी कोडेत मुरणी यप्प 20 एती कपु 29 हां 29 ಗೆ ಅವಳು ಯಾನಿಂಚಿತ್ತೆ. ಸೊ ಅವಳು ಬೈಟಕ್ಕೆ ಪುರ ಒಂದಿತ್ತಲು ಮೇಲ ಚಿನ್ನಿ ಲವ್ಲೈಪೋದು ಬನ್ನಾಗ ಮೇ ಬಲ್ತೊಂದು ಬೈತೆ ಮೇ ಬಲ್ತೊಂದು ಪೋಪಿನ ಕಂಚಿಂಚಿ ಬ್ರೇಕ್ ಮಾಡಿದ್ದೆ ಐಟ್ ಖಾಲಿ ಬಲ್ತೊಂಬ ಎತ್ತದ್ದು ಅವಳು ಮಂದಿರದ ಸ್ಟೆಪ್ ಕೂತಿರ್ತಿದ್ವಿ ಇಂಟರ್ಲಾಕ್ ಇದ್ದಿದ್ದು ಅವು
సో ఇదే మూడు ఉండాలి ఒరేసిపోతున్నాయి పెంచాకు గాయ సో ఏది జాగ్రత్త మన పెద్దలు అట్లా యావు తెత్తులే ಸರ್ಕಸ್ ತುಲಿ చెప్పులే చేచి అడిగే చేచిలు అడిగే చెప్పులే ಐಸ ಪಾಪದ ಬಾಲೆಂದೆನ್ನೋಡು ನಾಟಕ ಅಲ್ಪನ ತೂನಾಗ ಅದೇ ಅಪ್ಪು ಹಾಂ ಸೊ ಒಂತೆ ಪೊರ್ತು ಬಾಲೆನ್ ಗೊಬ್ಬಾದು ಕುಂಟು ಪೂರ ಅರ್ಧದಿತ್ತೆ ಅವೇನು ಪೂರ ಆಜಿಡ್ದು ಜಾಲ್ದಲ ಮಸ್ತ್ ಬೆಜಗೀರೆ ಬೊಕ್ಕ ಉಪ್ಪುರೆ ಪಜ್ಜಿರ್ ಪೂರ ಬತ್ತಿತ್ತಂಡು ಸೊ ನೆಕ್ಸ್ಟ್ ನನ್ನ 2 ತಾರೀಕಿಗೆ ಸ್ವಾಮಿನಕ್ಲು ಮಲೆಗೆ ಪೋಪೇರು ಬೊಕ್ಕ ಪಡಿ ಪೂಜೆ ಎಲ್ಲ ಇತ್ತನ ಅಂಚಾದ ನನ್ನ ಕ್ಲೀನ್ ಇಜ್ಜಂಡು ಇಲ್ಲಡಿ ಏರ್ಲ ಇಜ್ಜಂಡಿ ಲೆಕ್ಕ ಜಾಲ್ ತೋಜುನ ಬೊರ್ಚಿಂಡು ಏತಾಪುಂಡು ಆತು ಕ್ಲೀನಿಂಗ್ ಮಲ್ತೆ ಜಾಲು ಪೂರ ಸೊ ಯಾನ್ ಈ ವರ್ಷ ಎನ್ನದಿನೆಟ್ಟು ಪೂರ ಆತನ ಪಟ್ಟು 2025 ಎನ್ನದಿನ ರಡ್ಡ ಆತನ ನನ್ನಲ್ಲ ಮಸ್ತ್ ಬಾಕಿ ಉಂಡು ಅವು ಏಪಾಪುಂಡು ಗೊತ್ತು ಜಿ 2026 ದಾಂಡಲ ಆವಾಡು ಮಕ್ಕಳು ಪೂರ ಇಲ್ಲಡಿ ಐಜಿ ಪಂದು ಪೂರ ಬಚ್ಚಿರದೆ ಪರ ಬಿದ್ದಾಡ್ತೀರ್ ಮೂಜಿ ಜನ ಒಂದಿರು ಆಲೋಲ ಸುಂದ್ರಿ ಅಲ್ತಿದ್ದು ಬರೋಡು ಅಲ್ಪ ಪಿರಾಡ್ದು ಬರೋಡು ಎನ್ನೊಟ್ಟಿಗೆ ಸುಂದ್ರಿ ಅಪ್ಪು ಏ ಅಪ್ಪು ದೂರ ಪಪ್ಪಿ ನೀರು ಎಲ್ಲಿ ತರ ಪಟ್ಟಡು ಅದು ಯಾರು ಕೊರಂದಿಲ್ಲ ಟ್ಯೂಷನ್ ಎಂಕ್ಲೈತೆ ಎಪ್ಪಗೆ ಲಂಜಿಗೆ ಮಾ ಪೂಜೆಗೆ ದದ್ದು ಬಿಡು ಬಚ್ಚಿರು ಬಿಡು ಮಾಲೆ ಮಲ್ಪರೆ ಕ್ರಿಪ್ ಕನೆರ್ಪು ಒಂದಿಲ್ಲ ಒಂದು ಅಲ್ಪದಿಲ್ಲದ ದೆಪ್ಪರೆ ಉಪ್ಪರ ಗೊತ್ತಿದ್ದಿತ್ತ ಅವು ಎಲ್ಲಿ ತರ ರಾಪಟ್ಟು ಇತ್ತಿನ ಪುರ ಕುಂಟು ಹೋಯ್ತು ಬಾರ್ದು ಒಯ್ದ ಅವಳು ನನ್ನ ಪೋದು ಫೋಲ್ಡಿಂಗ್ ಮಾಡ್ಕೊಡು ಸ್ವಲ್ಪ ಪೋಂದುಲ್ಲಿ ಪೆಟ್ಟಿಸ್ನಕ್ಲು ಹಾಂ ಅವು ಲಂಚಿ ಪೆಟ್ಟಿಸ್ನಕ್ಲು ಪೋಂದುಲ್ಲಿ ಮೂಜಿ ಜನ ಮೂಲ್ ತುಲಿ ಗೈಸ್ ವ್ಯೂಸ್ ಮುಲ್ಪತುಲಿ ಸನ್ಸೆಟ್ ಸನ್ ತುಲಿ ಅಪ್ಪು ಸನ್ ತುಲಿಗೆ ಮೂಲು ಸೂರ್ಯ ತುಲಿಗೆ ಸೂರ್ಯನೇ ದುರ್ಗುಟ್ಟದು ತೂವೊಂದುಲ್ಲಿ ಸೊ ಶೋಕುಂಡು ವ್ಯೂಸ್ ಸೂಪರ್ ಹೊಟ್ಟೆ ಅವಳು ನಾನು ಪನ್ಪುಜಿ ಅನ್ನು ವೀಡಿಯೋ ತಂದು ಇದನ್ನು ಬಂತು ಒಂದು ಮಿತ್ತು ಡೆಪ್ಪರ್ ಅಪ್ಪುಜಿ ಗೈಸ್ ದೆತ್ತು ಕೊರ್ಪನಕ್ಲು ಬಯಲೆ ಒಂದು ಬಂದಾಗ ಮಾ ಪೂಜೆದ ದಿನ ಕರಿದುಪ್ಪು ಒಂದು ವೀಡಿಯೋ ಬಂದ ಮಾ ಪೂಜೆದ ದಿನ ಕರಿದುಪ್ಪು ಅತ್ತೆ ಜಜ್ಜ ದಾದೇರು ದೂರ ಲಲ ಅಂದು ದಾದೆ ಮಾಪು ನೀರು ಚಿಟ್ಟು ಪೋಪ ಶೀದ ತೂಲೆ ಬೊಕ್ಕ ಅವಳು ಬರ್ತಿತ್ತು ಹಾಂ ದಾದೆ ಏರೇನು ಲೆಪ್ಪು ಹೂ ಇರುಂತಾರೆ ಮುಳ್ಳು అంటే యాను పని పేరు హలో ఫోన్లున్నాయా ಇರ್ತಾನೆ ಬಟ್ರನಾಡೆ ಇಲ್ಲದ ಪಿರಾಡ್ದು ಬರ್ರೆ ಬನ್ನಿ ಕೂಡ ಹಾಲು ಬೊಕ್ಕೆ ದೂರ ಹೊಡ್ದು ಅದು ಬರೋಡ ಹಾಲು ಹೋಲ್ಡಿಂಗ್ ಬೊಗ್ರು ತಿಂತಾನ ಅಪ್ಳು ಪತ್ತಿತ್ತು
मोकळं मोजी जन बच्चिरदिತ್ತು यानती उದ್ದदाल एक्कुंड जाता हे सॉरी एक्कुंड थिंक मस्त उद्द मिक्कुंट अंची यान मेर बातों कुलदीन इंक बार एक्कुंड गाइस ಎಂಕಲ್ ನಡ್ತಂ ಪೋಂದುಲ್ಲ गाइस ಎಕಡರಪ್ ತಿರುಗಿ ಬರ್ತಾಂಡೆ ಕೂಡ ಒಂಜಿ ತಿರುಗಿ ಅನ್ನು ನಮ್ಮ ಮೊಬೈಲ್ ಬ್ಲಾಗ್ ಮಾಡ್ತಂದಲ್ಲೇ ಲಾರಿ ತುಲಿ ಗೋಪಿ ದಾದಿ ದಂಟುಂಡು ಅನ್ನು ನಮ್ಮ ಮೊಬೈಲ್ ಬ್ಲಾಗ್ ಮಾಡ್ಬಿಡಿ ಹೆಂಗ್ ಸೆಂಡ್ ಮಾಡ್ಬಾವ ಹೆಂಗೆ ಬರುತ್ತೆ ನೋಡೋಣ ಬಲಿ ಚಿಕ್ಕ ಬೇರದ ಅವಳೆ ಬಾಕಿ ಕಿಕ್ಕಿ ಕೋಟ ಇಲ್ಲಿಟ್ಟು ಕಡತಂದಲ್ಲಿ ಒಂದು ಒಂದುಂಡ ತಾನು ಆಯ್ತಾ ನೆಟ್ಟು ನಾ ಮಿಡಲ್ಡು ಪೋಯ್ಲ ತಪ್ಪು ಒಂಜಿ ಫೋಟೋಶೂಟ್ ಪೂರ ಮಲ್ಪವೇರು ಮುಲ್ಪತ್ತು ಬೇತ ಸೈಡ್ ಅವತ್ತೆ ವಾ HD ಕೊರ್ನಿ ಅಂತ ಜಾಸ್ತಿ ಕ್ಲಾರಿಟಿ HD ಕ್ಲಾರಿಟಿ ಅನ್ನ ಮುರಳಿ ಮೇರ್ ಕೊರ್ತೀನಿ ಇಜ್ಜ ಅನ್ನತ್ತೆ ಫಸ್ಟ್ ಗೊರ ವಾ ವಾ ಬಲ್ಲೆ ವಾ ವಾ ನಾನು ಎಲ್ಲಿದ್ದೀನಿ ಏನು ಮಾಡ್ತಿದ್ದೀನಿ ಒಂದು ಅರ್ಥ ಆಗ್ತಿಲ್ಲ ಕಣ್ರಿ ಇಟ್ಕೊಂಡವ್ರು ಯಾರು ಇಟ್ಕೊಂಡವ್ರ ಮಂಡೆ ಇಟ್ಕೊಂಡವ್ರ ತಲೆ ಕಾಣ್ತಿಲ್ಲಲ್ಲ ಎಂತ ಉತ್ಸವ ಮೂರ್ತಿ ಶ್ರೀ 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 ಪತಿತಾನಂದ ಸ್ವಾಮೀಜಿ ಅವರಿಗೆ ಪ್ರತಿತಾನಂದ ಸ್ವಾಮೀಜಿ ಬೋಪರ ಇಂಚಿನತಿ ಸ್ವಾಮೀಜಿಗೆ ಬೊಬ್ಬರಕ್ಕೆ ಸ್ವಾಮೀಜಿ ಹತ್ತು ರಾಜಂದು ಗೊತ್ತಾಯ್ಜಿ ಪೋಯ ಅಂಚೆ ಗಂಗಾಧರ್ Baby, yeah, baby. Oh, Jumbo. Hi, dear. Share. Jor. Jumbo. Ica. Hi, Mapple. Hi. Mul balik. Mana? ಬ್ಲಾಗ್ ಎಕರ್ದ ತೋಡು ಇದು ಬಾನೋಡು ಕಾಂತಣ್ಣ ನೂರು ಸಲ వచ్చి ಕೈ ಮೊಬೈಲ್ ಏರು ಯೂಟ್ಯೂಬ್ ಬರ್ಪುಜಿ ಮಾರಿರ್ನ ಇದು ಕುಲ್ಲೆ ಇದು ತೂಪು ಜರ್ವಲ್ನೆ ಆತಿಗೆ ಆಟದ ಎಲ್ಲಂಜಿ ನೀಕ್ 3 ಸಾಲ ಮಲ್ ಬೆರಂಡು 2 ರೂಪಾಯಿ ದೇತನು ಸೇತು 1.5 ಸಾಲ ಜನ 2 ರೂಪಾಯಿ ಆದು ಸೋ ಕಲೆಕ್ಷನ್ ಮಲ್ಪನು ಎಂಚಿನ ಯಾನ್ ಕಲೆಕ್ಷನ್ ಯಂಕು ಮಲ್ಪರೆ ನಾನೆ ಯೂಟ್ಯೂಬ್ ದಾನೆ ಕಾಸು ಆಗ್ಲಿ ತೂಪಿನಾಗ್ಲಿ ಸಣ್ಣ ಕೊರ್ರೆ ಕಾಸು ಆಂಡ ಅಂಚೆನ್ನ ವ್ಯೂವರ್ಸ್ ಗಂಚವಂಡ್ರೆ ಸಬಕ ಪ್ರೈಸ್ ಆಕಲು ನಿನ್ನ ಸಬಕ ಪ್ರೈಸ್ ನಕಲು ಕಾಲಿ ತೂಪಿನ ಕೊರ್ತಿನ ದಲಚ ಅವು ನನ್ನ ಬರಡು ಸಬಕ ಪಾಡ್ ಅತ್ ಮೇರ್ ತೂಪಿ ಜೇರ ಅಂದದಿ ಕೈತಲದ ಲೋಕ ಲಂಚಿನ ಮುಚ್ಚಿ
नकली दूर दखल नहीं तुले मेरे तिकड़ कैप्टन डिवंज कर लेवे मेरे तिकड़ सारी ने टच माल पड़िंचगा सारी ने ले मेरे तिकड़ हाय मुस्लिम एक्चुअली अंड हिंदू लकने K90 Raider light 6 ಮುಕ್ಕುಟ್ಟ ಮೂತಾರೆ दुरंदर वो बदियो ओले पतितो एंट्री बले या बा इंचिने तू ब्याला पूरा अटक भाई दे अटक पड़ी पूजा अटक भाई दे इन ಈ ವರ್ಷದ ಲಾಸ್ಟ್ ದ ವ್ಲಾಗ್ ಈ ರಾತ್ರಿ ನಮ್ಗೆ ನಿಂಗೆಲ್ಲ ದಿಕ್ಕಿನ ಬೇರೆಲ್ಲ ಸಂತೋಷ ಆವಲಿ ಎಡ್ಡೆ ಬಂಡಿ ಅವು ಅಣ್ಣ ಅಕ್ಕಲ್ಲ ಒಂಜಿ ದಾದನ ಒಂಜಿ ಶಕ್ತಿ ಇಂದು ನಮ್ಮ ತೂರದಲ್ಲಿ ಗೊತ್ತಾಗ್ತದೆ